ಎನ್ನ ತುಳುವ ಬಾಂಧವರೇ, ನಿಕ್ಲೆಗ್ ಮಾತ್ರೆಗ್ಲ ನಮಸ್ಕಾರ ಸೊಲ್ಮೆಲು. ಯಾನು ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದು ನಿಕಲೆಗ್ ಇನಿ ಪತ್ತೊಂದು ಬೈದೆ ನಂಗದ ಸಾರು. ಊರುಡು ನಮಕ್ ನಂಗು ಪಂಡ ಎಂಗ್ಲಿಗ್ ಗೊತ್ತುಜ್ಜಿ ಪಂಡ ಬೇತೆಕಲೆಗ್ ಪೂರ ಎಂಚ ಪಂಡದು ಎಂಕಲೆಗ್ ಎನ್ನ ದೊಡ್ಡನ ಪುಲ್ಯಲ್ಲೆಗ್ ಪೂರ ಮಾತೆರೆಗ್ಲ ನಂಗು ಪಂಡ ಮಸ್ತ್ ಖುಷಿ ಅಂದಂದು ದೊಡ್ಡ ಮಲ್ಪೊಡು ಅವು ದುಂಬು ಅಂದ್ ಎಂಗಲೆಗ್ ಪೂರ ಅರೆನ ಅರನನೆ ಒಂಚೂರು ಚೂರು ಚೂರು ಕೈತ ಗುಣ ಅಂದ್ ಉಂದು ಎನ್ನ ಮೆಗ್ದಿನ ಪಂಡ ಎಲ್ಯ ತಿದ್ದಿ ಯಾನ್ ನಿಕಲೆಗ್ ಯಾನ್ ಪಂತಿಜಿ ಯಾನ್ ಪಂತೆ ಮುಲ್ಕಿದಾಲು ಬಂದು ಯಾನ್ ಆಂಡ ಯಾನ್ ಮುಲ್ಕಿ ಕಕ್ಕ ಗೊತ್ತುದಾಲು ಅಂದ್ ಯಾನ್ ಕಕ್ಕ ಗೊತ್ತು ನಾರಾಯಣ ಶೆಟ್ಟರ್ನ ಮಗಲು ಅರೆನ ರಡ್ನಿ ಮೆಗ್ಗಿ ರಂಗನಾಥ್ ಶೆಟ್ಟಿ ಅರ್ನ ಅರೆನ ಮಗಲು ಎಂಕ್ ಒಂದು ಜಾರಿಗೆ ದೊಟ್ಟೆದ ಜಾರಿಗೆ ದೊಟ್ಟೆ ಕೊರ್ತುಲು ಅಂದ್ ಅವೇನು ಅವೆನ್ ಲೈನ್ ಉಪಯೋಗ ಮಲ್ಪೆ ಬೊಕ್ಕ ಎನ್ನ ಎಲ್ಯ ತಿದ್ದಿನ ಮಗಲು ಆಲ್ ಕುಪ್ಪೆ ಬಲ ಎನ್ನ ಊರ್ಮಿಳ ಆರ್ ಆಲ್ ಎಂಕ್ ಇನಿ ಉಂದೆತ ನಂಗದ ಒಂಚೂರು ಪಂಡೋಲು ಬಾನಕ್ಕ ಯಾನ್ ಪಂಡ ಎನ್ನಲ ಒಂಚೂರು ಅಂಚೆನೆ ಆಂಡಲ ಅಕುಲು ಮಸ್ತ್ ಲೈಕ್ ಮಲ್ಪೆರ್ ಪನೊಡ್ಚಿ ಅಕಲ್ನ ಕಜಿಪು ಪಂಡ ಯಾನ್ ಊರು ಪೋಂಡ ಉಂಡತ ಮಾತೆರ್ನಲ ಎನ್ನ ಎಲ್ಯ ರಡ್ಡನೇ ತಿದ್ದಿನ ಜೋಕುಲ್ನಲ ಅಂಚೆನೆ ಎಲ್ಯ ತಿದ್ದಿನ ಜೋಕುಲ್ನಲ ಅಂಚೆನೆ ಮೋಕೆ ಎಂಕಲ್ನ ಪಪ್ಪನಕುಲು ಇಜ್ಜೆರ್ ಆಂಡಲ ಎಂಕುಲು ಆ ಮೋಕೆನ್ ನನ್ನಲ ದಿವೊಂದ ಅವು ಎಂಕ್ ಮಸ್ತ್ ಖುಷಿ. ಯಾನ್ ಒರ್ತಿ ಆಂಡಲ ಎಂಕ್ ಎಂಕ್ ಒಪ್ಪ ಪುಟ್ಟಿನಕುಲು ಇಜ್ಜೆರ್ ಪಂಡ್ದಾಲ ಇಜ್ಜಿ ಎನ್ನ ಮೆಗ್ದಿನಕುಲು ಉಲ್ಲೆರ್ ಅಕ್ಕನಕುಲು ಉಲ್ಲೆರ್ ಅಣ್ಣನಕುಲು ಉಲ್ಲೆರ್ ಅಂಚ ಎಂಕ್ ಐತ ಒಂಜಿ ಉಂದು ಬೈದಿಜಿ ದನಟ್ಟ ಎನ್ನ ಪಪ್ಪನ ಇಲ್ಲದಕುಲು ಮಾತೆರ್ಲ ಒರಿ ಕಾರಿ ಕಾಶಾತ್ ಆಂಡಲ ಮಾತೆರ್ಲ ಎನ್ನ ಎನ್ನ ಮಸ್ತ್ ಮೋಕೆ ಮಲ್ಪುವೆರ್ ಎಂಕ್ ಮಾತೆರೆಗ್ಲ ಒಂಜಿ ಅಕಲ್ನ ಆಶೀರ್ವಾದ ಬೋಡು ಎಂಕ್ ಬೊಕ್ಕ ಎಲ್ಯಕಲೆಗ್ ಪೂರ ಎನ್ನ ಮೋಕೆ. ಇನಿ ಯಾನ್ ಪಣದು ಬುಡಿಯೆ ಯಾನ್ ಒಲ್ತಾಲ್ ಪಂದ್ ಎನ್ನ ಅಮ್ಮ ಕುಡೆತ್ತೂರು ಮಾಗಂದಡಿತಾರ್ ಅಂದ್ ಯಾನ್ ಕಟೀಲು ಪಂಡೆ ಅಂದ್ ಕುಡೆತ್ತೂರು ಮಾಗಂದಡಿತ ಯಾನ್ ಪನ್ಕ ಎನ್ನ ಒಂಚೂರು ಪರಿಚಯ ಮಲ್ಪುಗ ಪಂದ್. ಅಂಗಡಿ ಇಡ್ದು ಯಾನ್ ನಂಗ್ ಪತ್ತೊಂಬೈದಿನಿ ತೂಲೆ ತೂಲೆ ನಂಗ್ ಯಾನ್ ಇನಿ ನಂಗದ ಸಾರು ಮಲ್ಪುಗ ಪಂದ್ ಮೀನ್ದ ಸಾರು ಪಜ್ಜಿ ನಂಗ್ ಮಲ್ಪ ಉಂಡಪ್ಪ ಒಂಜಿ ಮಲ್ಲ ತಿಕ್ಕಣೆ ಎಂಕ್ ಅವೆನ್ ಪತ್ತೊಂಬತ್ತೆ ಅಕುಲು ಚುಲಿ ಯಾನ್ ಚುಲಿ ದೆಪ್ಪೆ ಯಾನ್ ನಾರ್ಮಲಿ ಆಂಡ ಅಕುಲು ಮಲ್ತ್ ಕೊರಿಯೆರ್ ಎಂಕ್ ಐತ ನಿರ್ಮಲ ಅಂತ ಮಲ್ಪೊಡು ಸ್ವಲ್ಪ ಪಿರ ಉಂದೆಟ್ ಪೂರ. ಎಲ್ಯ ನಂಗೆ ಮಸ್ತ್ ರುಚಿ ಏಪಲ ಬಂಜಿಡ್ ಉಂದು ತೆತ್ತಿ ಉಂಡು ನಿರ್ಮಲ ಮಲ್ತದು ಮುಲ್ಪ ಉಂದು ಪೂರ ದೆಪ್ಪೊಡು ಪೂರ ದೆತ್ತ್ ಕೊರ್ಪುಜೆರ್. ಮಾತೆರ್ಲ ತಿನ್ಪುಜೆರ್ ಉಂದು ನಂಗ್. ಅಂಟೆ ದೀಪುಜೆರ್ ನೈಟ್ ಮಾಸ ಉಂಡು ಇಂಕ ಆಸೆ ಉಂದೇನೆ ಇಂಚ ಕಟ್ ತುಂಡು ಮಲ್ಪೆ. ಒಂದು ಮಸ್ತ್ ರುಚಿತ ಮೀನು ಪಂಡ ದೊಡ್ಡ ನಕುಲು ಪೂರ ಮಲ್ತೊಂದು ದೊಡ್ಡ ಮಲ್ತೊಂದಿತ್ತೆರ್ ಬೊಕ. ಅಂದ್ ಆಂಡ್ ದಾಯೆ ಪಂಡ ಇನಿ ಎನ್ನ ಉಂದು ನಂಗದ ಸಾರು ಐಕ್ ಪಂಡ ನಂಗ್ ಉಂದು ಪಜ್ಜಿ ಪಜ್ಜಿ ನಂಗ್ ಪಜ್ಜಿ ಪಜ್ಜಿ ನಂಗ್ ಐಕ್ ಒಂಚೂರು ಮಂಜೊಲ್ದ ಒಂದು ಮುರೆತ್ ಮಂಜೊಲುದ ಪೊಡಿ ಒಂಚೂರು ಮುರೆತ್ ದೀತೆ ಬೊಕ್ಕ ಯಾನಿತ್ತೆ ಜಾರ್ಗೆದ ಜಾರ್ಗೆದ ನೀರು ಪಾಡ್ವೆ ಒಂಚೂರು ಎಡೆ ಆಪುಂಡು ತುಲೆ ಐಕ್ ಅನ್ನು ಜಾರ್ಗೆದ ನೀರು ಪಾಡ್ದು ಒಂಚೂ ಒಂತೆ ಪೊರ್ತು ದೀಪೆ. ಸೊ ನಂಗಗ್ ಬೋಡು ಒಂಜರೆ ಚಮಚ ಪಂಡ ಎಚ್ಚ ನಂಗ್ ಇಜ್ಜಿನೇಟ ಐಕಾತ್ರೆ ಯಾನ್ ಪಂಡ ಎಚ್ಚ ಸಾಮಾನುಲ ಎಡ್ಡೆ ಅತ್ತು ಪಂಡ ಒಂಜರೆ ಚಮಚ ಕೊತ್ತಂಬರಿ ಬೊಕ್ಕ ಒಂಜಿ ಚಮಚ ಜೀರಿಗೆ ಬೊಕ್ಕ ಒಂಜಿ ಚೂರು ಮೆತ್ತೆಗೆ ತೊಂದೆ ಯಾನ್ ಮೀನಿಗೆ ಮೆತ್ತೆ ಬೋಡೆ ಪಂಡದ ಅಲೆ ಇಜ್ಜಿ ಪಂಡ ಒಂಚೂರು ಒಂದೊಂಚೂರು ಕೋರಿದ ಕಜಿಪುದ ಲೆಕ್ಕಲ ಆಪುಂಡು. ಪಂಡ ಒಂದು ಓಮ ಒಂತೆ ಎಡ್ಡೆ ಮುಂಚಿ ಓಮ ಒಂಜಿ ಅರ್ಧ ಚಮಚಗೆ ತೊಂದೆ ಬೊಕ್ಕ ಒಂಜಿ ಅರ್ಧ ಚಮಚ ಒಂದು ಮಂಜೊಲ್ದ ಪೊಡಿ ಬೊಕ್ಕ ರಡ್ಡ್ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಐನ್ ಒಂಜಿ ನೆನಪಿರತ ಉದ್ದ ಮುಂಚಿ ಗೆತ್ತೊಂದೆ ಬೊಕ್ಕ ಅವೇ ಉಂದು ಇತ್ತೆ ಒಂದೇನು ಒಂಚೂರು ತಾರೆದ ಎಣ್ಣೆ ಪಾಡ್ದು ತುಲೆ ಉಂದು ಇತ್ತೆ ಉಂದಾಂಡ್ ಯಾನ್ ಉಂದು ಡೀಪ್ ಫ್ರೀಜ್ ಮಲ್ತ್ ಕಂದಿನಿ ಯಾನ್ ಉಂದು ತುಲೆ ಉಂದಾದಾಂಡ್ ಅಂದ್ ಉಂದಕ್ಕೆ ಒಂಚೂರು ಎಣ್ಣೆ ಎಣ್ಣೆ ಪಾಡ್ದು ಯಾನ್ ರವೇನು ಒಂಚೂರು ಕೈಪ್ ಬೊಕ್ಕ ಈ ನಂಗಗ್ ಯಾನ್ ಉಂದು ನೀರುಳ್ಳಿ ಒಂಜಿ ನೀರುಳ್ಳಿ ಸಣ್ಣ ಕೊಚ್ಚಿದ್ ಪಾಡೋಡು ಅವು ನೆಸಲೆಗ್ ಯಾನ್ ಐಕ್ ನೀರುಳ್ಳಿ ಓಲ ಪಾಡ್ರಲ ಯಾವು ಪಾಡಂದೆ ಕುಲ್ಲರ್ಲ ಯಾವು ತೂಪೆ ಬೊಕ್ಕ ಪನ್ಪೆನಿಕಲೆಗ್ ಯಾನ್ ಬೊಕ್ಕ ಒಂಜಿ ಯಾನ್ ತಾರೆದ ಪೇರಿಗೆ ತೊಂಡೆ ಪಂಡ ಮುಲ್ಪ ಉಂದು ಯಾನ್ ಪಂಡ ಉಂದೆನ್ ಒಂಚೂರು ಬೇಗ ಬೇಗ ಎಂಚ ಮಲ್ಪುನು ಪಂದ್ ಯಾನ್ ಏಪಲ ಎಂಚ ತೋಜಾವೆ ಅಂಚನೆ ಬೊಕ್ಕ ಉಂದು ಜಾರ್ಗೆದ ನೀರು ಐಕ್ ಪಾಡ್ದು ಪಾಡ್ದು ದೀಯೆ ಯಾನ್ ಬೊಕ್ಕ ಒಂತೆ ಉಪ್ಪು ರುಚಿಗೆ ತಕ್ಕ ಉಪ್ಪು ಬೋಡು ಅಂದ್ ಆತ್ ಅವೇ ಅವೇನು ಇತ್ತೆ ಉಂದೆಟ್ ಒಂಚೂರು ಎಣ್ಣೆದ ಪಸೆಟ್ ಅವೇನು ಬೆಚ್ಚ ಮಲ್ಪುಗ ಯಾನ್ ಉಂದೆತ್ತ ಇತ್ತೆ ಉಂದೇನು ಒಂಚೂರು ಐಗೆ ಪೂ ಒಂಚೂರು ಪೊತ್ತುಂಡೆ ಅಡೆಡೆಗೆ ಒಂಚೂರು ಬೆಚ್ಚ ಬೆಚ್ಚ ಆವಡು ತಾರಾಯಿಲ ಪೂಲಗೆತ್ತು ಪಂಡ ಪಿರೆ ದಿನ ತಾರಾಯಿಗೆ ತೊನ್ನೊಲಿ ಅಂಡ ಯಾನ್ ಇನಿ ಉಂದು ಇಂಚ ನನ್ ಪಿರತ ತಾರೆದ ಪೇರ್ಗೆ ತೊಂಡೆ ಬೊಕ್ಕ ಅವೇನು ಒಂಚೂರು ಬೆಚ್ಚಲ ಮಲ್ಪೆ ಯಾನ್ ಪಂಡ ಉಂದೈಟ್ ಅವು ಮಲ್ಪುನಗ ಮೀನು ಮೀನ್ದ ಕಜಿಪು ಮಲ್ಪುನಗ ಅವೇನು ಒಂಚೂರು ಉಂದೆಕ್ ಪಾಡುವೆ ಯಾನ್ ಆ ಮಸಾಲೆದ ಒಟ್ಟುಗು ಪೂರ ಒಂಚೂರು ಬೆಚ್ಚ ಅಣ್ಣ ಬೆಚ್ಚ ಮಲ್ಪೊಡು ಪಂದಿಚ್ಚುಂದು. ಕೆಲವೆರ್ ಮೀನುಗ್ ಪೊದಿಪ್ಪುಜೆರ್ ಕಾರಿ ಕೋರಿ ಮಟನ್ಗ್ ಮಾತ್ರ ಪೊದಿಪ್ಪುನು ಅಂದ್ ಯಾನ್ ಇನಿ ಒಂಚೂರು ಪೊತ್ತುದು ತೂಕ ಎಂಚ ಆಪುಂಡು ಪಂಡುದು ಬೊಕ ಯಾನ್ ಮಸಾಲೆ ಪೂರ ಅಂದ್ ಪಂಡ ಯಾನ್ ಒಂಚೂರು ಚೂರು ಬೇತೆ ಬೇತೆ ಪಾಡ್ರೆಲ ಒಂಜನೇ ಮಲ್ಪುಜಿ ಬೇತೆ ಬೇತೆ ನಮೂನೆಡ್ ಒಂಚೂರು ತೂಕ ಇಂಚ ಪಂಡ ಇಂಚ ಆಪುಂಡು ಪಂಡುದು ಅಂಚ ಬೊಕ್ಕ ಯಾನ್ ಒಂಜಿ ಜಾರಿಗೆದ ಒಟ್ಟೆದ ವಿಷಯ ಪಾತೆರ್ವೆ ಪಂಡ ಜಾರಿಗೆದ ಒಟ್ಟೆ ಉಂಡತ ಐತ ಅವು ಮಸ್ತ್ ಉಂದು ಐತ ಪೆದ್ಮೆಲೆಗ್ ಪೆದ್ಮೆದಿಲೆಗ್ ಸಾರು ಮಲ್ಪ್ ಐತ ಸಾರು ಮಸ್ತ್ ಈ ಬೆರಿ ಬೇನೆಗ್ ಪೂರ ಮಸ್ತ್ ಎಡ್ಡೆಗೆ ಅವು ಅಂದ್ ಪಂಡ ಇತ್ತೆ ಪೂರ ಜಾರಿಗೆದ ಮರ ಓಲುಂಡು ಅಂಡ ಎನ್ನ ತಿದ್ದಿನ ಇಲ್ಲಡ್ ಉಂಡು ಅಂಚ ಎನ್ನ ಮಿಗ್ ದೇಪಲ ಬನ್ನಗ ಎಂಕ್ ಕೊರ್ಪೊಲೆ ಆಲ್ ಒಂಜಿ ಮಲ್ಲ ಉಂದು ಎಂಕ್ ಅಂದ್ ಬೊಕ ಅವೇ ಕೆಲವು ಸಂಗತಿಲು ಪೂರ ಈ ಪುಳಿಲ ಅಂಚನೆ ನಮ್ಮ ಎಂಚಿನ ವಸ್ತುಲ ಹಾಳು ಪಂದು ಉಪ್ಪುಜಿ ಅಂಡ ಅವೆನ್ ಮಿತಿ ಮಿತಿ ಉಪ್ಪೊಡು ಮಿತಿ ಮೀರ್ದು ಉಂದು ತಿನರೆ ಬಲ್ಲಿ ವಾ ವಿಷಯ ಇಲ್ಲ ಅವಲ ಒಂತೆ ಎಂಕಲ್ನ ಲೆಕ್ಕ ಪ್ರಾಯ ಪೂರ ಆನಗ ಒಂಚೂರು ಕಡಿಮೆ ಉಂದು ಮಲ್ಪೊಡು ಇತ್ತೆ ಎಣ್ಣೆಲ ಅಂಚೆನೆ ಹೆಚ್ಚ ಉಂದು ಮಲ್ಪರೆ ಬಲ್ಲಿ ಅಂಚ ಇತ್ತೆ ಯಾನ್ ನೆಂತೆ ಉಂದು ಬೆಚ್ಚ ಮಲ್ತೆ ಇತ್ತೆ ಯಾನ್ ಇಂಚಿ ಬತ್ತೆ ಪಂಡ ಅಲ್ಪ ಬೊಲ್ಪು ಎಂಕ್ ಎಚ್ಚ ಯಾವುಜಿ ಯಾನ್ ಪಂಡ ಆರಾಮಡ್ ಅಲ್ಪ ಎಂಕ್ ಆಪುಂಡು ಮಲ್ತ್ರೆಗ್ಲ ಉಪ್ಪದ ಒಂಚೂರು ಎಣ್ಣೆ ಪಾಡುವೆ ತಾರೆದ ಎಣ್ಣೆ. ಒಂಜಿ ಚಮಚ ಯಾವು ಹೆಚ್ಚ ತೂ ಮಲ್ಪೊಡ್ಚಿ ಇಂಚ ಒಂದು ಹದ ತೂ ಏನ ಇತ್ತೆ ಅರ್ಧ ನೀರುಳ್ಳಿ ಒಂತೆ ಮಲ್ಲನಿಗೆ ತೊಂಡೆ ಯಾನ್ ಅರ್ಧ ನೀರುಳ್ಳಿ ಐಕ್ ಉಂದೆಕ್ ಪಾಡಿಯ ಮಸಾಲೆ ದೊಟ್ಟುಗು ಬೊಕ್ಕ ಉಂದುತ್ತೆ ಯಾನೊಂದು ಇತ್ತೆ ನೆತ ನೆಸಲೆ ಮಲ್ಪೆ ಚೂರೊಡೆಗೆ ಏ ಸಣ್ಣ ಆತಿಜ ಅಯ್ಯೋ ಆತಂಡ ಒಂದಾಯ್ತು ತೋಜು. ಬೊಕ್ಕ ಒಂದು ಸಣ್ಣ ಕಡೆ ಯಾನು ಏನು ತುಲೆ ಒಂದು ಸಣ್ಣ ಎರಡು ಬೊಕ್ಕ ಯಾನ್ ಮೊಕಲೆಗ್ ಪನ್ಪುನಿ ಕೆಲವರಿ ಜೋಕ್ಲೆಗ್ ಈ ಉಂದೆತ ಮಸಾಲೆ ತಿಕ್ಕುಂಡೆತ ಮಸಾಲೆದ ಪೊಡಿ ಮೀನ್ದ ಮಸಾಲೆ ಅವೇಂದ ತಾರಾಯ್ದ ಪೇರ್ಲ ಒಟ್ಟು ಮಲ್ತದು ಯಾನ್ ಏಪಲ ಮಲ್ಪುವೆತ ಅಂಚಲ ಮಲ್ಪೊಲಿ ಪಂಡ ಕಡೆವುಡೆ ಪಂದ್ ಇಜ್ಜಿ ಆಂಡ ಯಾನೊಂಜಿ ತೂಯ ಮಸಾಲೆದ ಪೊಡಿ ಬೊಕ್ಕ ಪೂರ ಉಂಡು ಉಂದಿಜ್ಜಿ ಓಮ ಇಜ್ಜಿ ಐಟ್ ಒಂಚೂರು ಓಮ ಇಜ್ಜಿಡ ದಾದ ಮಲ್ಪುಲೆ ಓಮ ಇತ್ತುಂಡ ಅವೇನ್ ಒಂಚೂರು ಪೊಡಿ ಮಲ್ತದು ಪಾಡ್ಲೆ ಐಕ್ ಅಂದ್ ಓಲುಂಡು ತೋಜ ಏ ತೂಲೆ ಉಂದು ಉಂದೆತ ಮೀನ್ದ ಆ ಮೊಕಲು ಉಡುಪಿದಕುಲು ಏರು ಅಕುಲು ಲವೀನ ಮಸಾಲದಕ್ಲು ಅಕಲ್ನ ಎಡ್ಡೆ ಆಪುನಿಗೆ ಯಾನ್ ಕೇಂಡೆ ನಿಕುಲು ಉಡುಪಿ ಅಂಚಿ ಪೋಯರ್ಡ ಮತ್ತು ಗೆತ್ತೊಂಡೆ ಪಾಪ ಬಂಗ ಬತ್ತದು ಶುರು ಮಲ್ದೇರ್ ಅಕುಲು ಪೂರ ಪಂಡ ಅಂಚಿನಗಲೆ ಪೂರ ಒಂಚೂರು ನಮ್ಮ ಒಂದು ಕೊರೊಡು ಉಂದು ತುಲೆ ನೆಟ್ ಚಿ ಒಂದು ಮುಂಚಿದ ಪೊಡಿ ಒಂದು ಇಂಚಿನ ಕೊತ್ತಂಬರಿ ಬೊಕ್ಕ ಮೆತ್ತೆ ಒಂಚು ಮೆತ್ತೆ ಬೊಕ್ಕ ಒಂದು ಜೀರಿಗೆ ಬೊಕ್ಕ ನಿಕ್ ಒಂದು ಎಂಚಿನ ಸಾಸಿವೆ ಪನ್ಪೆರ್ ಅವ್ವೆ ಸಾಸಿವೆ ಪಾಡುಜೆರ್ ಅತ ಬೊಕ್ಕ ಒಂದು ಎಡ್ಡೆ ಎಡ್ಡೆ ಮುಂಚಿ ಬೊಕ್ಕ ಒಂದು ಮಂಜೋಲು ಬೊಕ್ಕ ಉಪ್ಪು ಐಕ್ ಒಂಚೂರು ಉಂದೆತ ಪಾಡೊಲಿ ಉಂದೆತ ಇಂಚಿನ ಉಂದೆಟ್ ಪೂರ ಉಂಡು ಪಂಡ ಅಂಚ ಕೆಲವು ಸರ್ತಿ ಯಾನ್ ಅರ್ಜೆಂಟ್ ಇತ್ತುಂಡ ಯಾನ್ ಅವೇನೆ ಮಲ್ಪ ಉಂದೆನ್ ಒಂಚೂರು ಮಲ್ಪೊಡು ಉರುಡು ಬಿಸಲೆಡ್ ಮಲ್ತುಂಡ ಏತ್ ಒಂಜಿ ರುಚಿ ಇಟ್ಟರೊಂದು ಹೆಚ್ಚ ಒಂದು ಇಜ್ಜಿ ಅಂಚಾದ್ ಬೇಗ ಆಪುಜಿ ಅಂಚೆನೆ ಎಡ್ಡೆ ಏನಿತ್ತೆ ಒಂಚೂರು ನೆಸರೆ ಒಂದು ದೆತ್ತದ ದೀಪ ಯಾನ್ ನೆಕ್ ಅವು ಮಿತ್ತ್ ಪಾಡರೆ ಉಂದೆತ ಮೀನ್ದ ಇತ್ತೆ ಒಂದು ಕಡೆದಿನ ಮಸಾಲೆನ ಐಕ್ ಪಾಡುವೆನು. ಯಾನ್ ಒಂಜಿ ಮಾತ್ರ ಪನ್ಪೆ ಯಾನ್ ಇತ್ತೆ ಅಟಿಲ್ಲ ಮಲ್ಪೆ ಯಾನ್ ಪಾತೆರುವೆಲ ಪಂಡ ನಮ್ಮ ಒಂಚೂರು ಉಂದು ಬೋಡು ಪಂಡದು ಖಾಲಿ ಅಟಿಲ್ ಮಲ್ಪುನು ಪಂಡ ಕೆಲವರಿಗೆ ಎಂಚ ಆಪುಂಡು ನಮ್ಮ ಕೆಲವು ಒಂದು ಚಾನೆಲ್ ತೂಪೇನು ಪಂಡ ಅಂಚತ್ತು ಪಕ್ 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 ಮಲ್ಪುವೆರ್ ಬೇತೆ ದಾಲ ಇಜ್ಜಿ ಅವು ಅಟಿಲ್ ಮಾತ್ರ ನಿಕ್ಲೆಗ್ ಅಟಿಲ್ ಮಲ್ಪರೆ ಪಂಡ ನಮ್ ಯಾನ್ ಒಂಚೂರು ಪಂಡ ನಮ್ಮ ಊರುದ ವಿಷಯಡು ಯಾನ್ ಒಂಜಿ ಕನ್ನಡ ಒಂದು ಬ್ಲಾಗ್ಲ ಮಲ್ತೆ ಪಂಡ ದಾಯೆ ಪಂಡ ಕೆಲವರು ಪನ್ಪೆರ್ ಎಂಕ್ ತುಳು ಬರ್ಪುಜಿ ಪಂದ್ ಅಂಚಿನ ಅಕಲೆಗ್ ಪಂಡ ಅಕಲೆಗ್ ಕಲ್ಪರೆ ಪಂಡ್ರೆ ಆಪುಜಿ ಪಂಡ ಅಂಚ ಪಂಡ ಬೊಕ್ಕ ಎಂಕಲ್ನ ಕುಂದ ಎನ್ನ ಗಣನೆಲ ಕುಂದಾಪುರದಕುಲು ಅಕುಲು ಒಂತೆ ಕನ್ನಡ ಭಕ್ತಿರತ್ತ ಅಂಚ ಅಕಲೆಗ್ ಅಂಚಿದಕಲೆಗ್ ಬೊಕ್ಕ ಮೆರೆಗ್ ಬೊಕ್ಕ ಬೇಜಾರಾಪಿನ ಬೊಡ್ಚಿ ಮೊಲೆ ಪಾಲ ತುಳುಟೆ ಮಲ್ಪ ಮಲ್ತೊಂದುಲ್ಲೋಲು ಪಂದ್ ಅಂಚ ಎನ್ನ ಕಂಡನಗ್ ಒಂಚೂರು ಖುಷಿ ಆಕ ಪಂದ್ ಖುಷಿ ಆವಡ್ ಪಂಡದು ತೂಲೆ ಉಂದಿತ್ತೆ ಆವೆ ಯಾನಿತ್ತೆ ಈ ತಾರೆದ ಒಂದುಂಡತ್ತ ತಾರೆದ ಪೇರ್ ನೆಕ್ಕೊಂಚೂರು ಒಂಚೂರು ಒಂದು ಮಲ್ತದು ಐಕ್ ಪಾಡ್ಕ ಉಂಡ ಅವಳು ಒಂಚೂರು ಅಡಿಗೆ ಹಾಕೊಂಡು ಊರ್ದ ನಮ್ಮ ತಾರ ಇಜ್ಜತ್ತ ದಾದ ಅನ್ಪು ಇತ್ತೆನು ಮುಲ್ಪದ ನೀರು ಎಡ್ಡೆ ಉಂಡು ಅಂಚ ಅದು ಉಂದೆತ್ತ ನಮ್ಮ ಉಂದೆಟ್ಟು ದೆತ್ತೊಂದು ನಾನು ಉಡುಪುರ ಎಂಚಿನ ಪನ್ಪೆರತ ಅಂಚ ಕೆಲವು ಮತ್ತು ನೀರು ಎಡ್ಡೆ ಇಜ್ಜಿ ಪನ್ಪೆರತ ಅಂಚ ನಳ್ಳಿದ ನೀರು ದೆತ್ತೊನರೆ ಬಲ್ಲಿ ಅಂಚಪುರ ಅಂಚಪುರ ದಾಲ ಹೆಚ್ಚು ಮುಲ್ತ ಉಂದೆತ್ತ ನೀರು ಪರೆಲ ಪತ್ಪೇರು ಪಂಡ ಪರೋಲಿ ಉಂದು ಅಂಚ. ಸೊ ಒಂದು ಕೊದ್ಯಾಡು ಏನು ಉಪ್ಪು ಪಾಡ್ದಿಜ್ಜಿ ಕೊದ್ದಿನಾಗ ಒಂಚೂರು ಉಪ್ಪು ಪಾಡ್ದು ಒಂಚೂರು ನೀರು ಆವಡು ಪಂಡ ನೀರು ಒಂಚೂರು. ನಮ್ಮ ಸಾರು ಪಂಡಿ ಬೊಕ್ಕ ಗಶಿ ಗಶಿ ನಂಗದಲ ಒಂತೆ ಗಸಿ ಮಲ್ಪೇರು ಪಂಡ ಯಾನ್ ಉಪ್ಪು ಒಂಚೂರು ರಸ ಎತ್ತಂಡ ಎಡ್ಡೆ ರಸ ಮಲ್ತೆ ಕೊದ್ದಿನಾಗ ಸರಿ ಆಪುಂಡು. ಅವು ಇತ್ತೆ ಐಟು ಉಂದೆತ ತಾರೆದ ಪೇರ್ದ ಒಂದು ಉಂಡತ ಅಂಚ ಅದು ಒಂಚೂರು ಕೊದ್ದಿಯಾಗ ಸರಿ. ಉಪ್ಪು ಪಾಡುವೆ ಯಾನು ಒಂಜಿ ಚಮಚ ಯಾವಡು ಸೊ MDH the fish masala mish curry masala ಪಂದ್ ಬರ್ಪುಂಡು. ಅವುಲ ಎಡ್ಡೆ ಆಪುಂಡು ಕೆಲವು ಮೀನುಲೆಗ್ ಯಾನಿ ಯಾನಿನ್ ದಾಯೆ ತೋಜಾನಿ ಪಂಡ ಆಯ್ತ ಓನರ್ ಆರು ತೀರ್ಪೋಯೆರಿಗೆತ ಅರೆಗ್ ಒಂಜಿ ಮಲ್ಲ ಶ್ರದ್ಧಾಂಜಲಿ ಕೊರ್ಕ ಅವೇ ಪಂಡ ಮಸ್ತ್ ಪೂರ ಮಸಾಲ ಅವು ಉಂದು ಮಾತ ಅರೆನ MDH ದ ಅಂಚ ಅರೆಗ್ ಒಂಜಿ ಮಲ್ಲ ಶ್ರದ್ಧಾಂಜಲಿ. ಸೊ ಇತ್ತೆ ತುಲೆ ಒಂದು ಕೊದ್ಯೊಂದುಂಡು ಯಾ ಯಾನಿತ್ತೆ ನಂಗನ್ನು ಪಾಡುವೆ ನಂಗ್ ಬೊಕ್ಕ ತೂಕ ಒಂದು ಪುಳಿ ಕಡಿಮೆ ಉಂಡ ಐತ ಐಟೆ ನೀರು ಉಂಡತ ಅದನ್ನು ಪಾಡುವೆ ಯಾನು. ಯಾನೊಂಚೂರು ಉಪ್ಪು ತುಪ್ಪೆ ಒಂಜಿ ಆತನ ತುಲೆ ಉಂದು ಮೀನು ತುಲ ಇಂಚ ಉಂದಾನಗ ಆಣ್ ಪಂದು ಪಂಡ ಮಧ್ಯಾಡು ಕೊದ್ದಿನ ಪಂಡ ಮತ್ತು ಕೊದ್ಯಾಡು ಒಂಚೂರು ಮೀನು ಕೊದ್ದಿನಾಗ ಪಾಂಡ ಅಡ್ಡ ನಾನು ಇಂಚೆ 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 ಕೈ ದೆಕ್ಕು ಭಾರಿ ಲೈಕ್ ಮಸ್ತ್ ಲಾಗ ಸತ್ಯವನ್ನು ನಾನು ಉಪ್ಪು ಒಂಚೂರು ಪಾಡುವೆ ಪುಳಿ ಕರೆಕ್ಟ್ ಸರಿ ಆತುಂಡು ಹೋಗದ ಅವಡು ನಮಕ್. ಒಂದು ಉರ್ಪೆಲ್ ಅರಿ ಉರ್ಪೆಲ್ ಉಪ್ಪುದೊಟ್ಟುಗು ಉನ್ನೋಡು ತುಲೆ ಯಾನಿತ್ತೆ ದಾದ ಮಲ್ಪೆ ಅಲ್ಪ ಒಂದು ಒಂದು ಪಾಡ್ತೆ ಆತ ಮೆಸಲದ ಒಂಚೂರು ಆತು ಒಂದು ಕಾಯ್ದಿಜ್ಜಿ ಅಂಡ ಒಂಚೂರು ಕಾಯಾಲೆ ನಿಕುಲು ಅದು ಆತಲೆ ಎಂಚ. ಸೊ ಅಂತೂ ಒಂದು ಮಲ್ಪೆ ಯಾವು ಏತ್ ಬೇಗ ಅಂಡು ಒಂದು ಪೂರ ತುಲೆ ಒಂಚೂರು ಒಂಚೂರು ಉಪ್ಪಾಡು ಚೂರು ಯಾ ಒಂತೆ ಕಾಜಿಪ್ಪು ಮಸ್ತ್ ಬಿನ್ನೆರ್ಗತ್ತು ಎನ್ನ ತುಂಬು ದೊಡ್ಡದು ಓಡು ದೇವರೇ ಎಂಗಲ ಇಲ್ಲಡು ಎಂಚಿನ ಮಸ್ತ್ ಮೀನು ಅಪ್ಪ ಮಸ್ತ್ ಮೀನು ಕನಪುನಿ ಅಂದ್ ಮಲ್ತು ಮಲ್ತು ಸಾಕು ಬೊಕ್ಕ ಅಂಚ ಮೀನು ಪಂಡ ಗುಜ್ಜದ ಲೆಕ್ಕ ಎಂಗಲ ಇಲ್ಲಡು ಅವೇ ಅಂಚ ಬೊಕ್ಕ ತುಂಬು ಪೂರ ಮಸ್ತ್ ಜನ ಇತ್ತೇರು ಅಕಲೆಗ್ ಕೊರೆ ಮೊಕ್ಕಲಿಗೆ ಕೊರ್ರೆ ಪಂಡದು ಅಂಚ ಪೂರ ಇತ್ತಿನತ ಅಂದ್ ಬೊಕ್ಕ ಒಂಜಿ ಕುಟುಂಬದ ಇಲ್ಲಡ್ ಅವು ಮಸ್ತ್ ಲಾಯ್ಕ್ ಪಂಡ ಒರಿಯಗ್ ಒರಿಯಗ್ ಎಂಕುಲು ಇಂತೆ ಇಂಚಿ ಮಲ್ಪುನತ ಅಡೆ ಅರೆ ಕೊರ್ನ ಅಕುಲು ಮಲ್ತಿನಿ ಎಂಕಲೆಗ್ ಕೊರಿಯೆರ್ ಪಂಡ ಒಂಜಿ ಒಂಜಿ ಮೋಕೆ ಬೊಕ್ಕ ರುಚಿಲ ಗೊತ್ತಾಪುಂಡು ಎನ್ನ ಮಾಮಿನ ಕಜಿಪು ಏತ್ ರುಚಿ ಎನ್ನ ಮಾಮಿ ಅರ್ನ ಬ್ರಹ್ಮ ಅವರಡ್ ಕಣನೆಂದು ಅರ್ನ ಕಜಿಪು ಪೂರ ಮಸ್ತ್ ಮಸ್ತ್ ಲಾಯ್ಕ್ ಮಸ್ತ್ ಲಾಯ್ಕ್ ಇನ್ನು ದೊಡ್ಡ ಮಸ್ತ್ ಪಂಡ ಅರ್ ಮಲ ಮಲ ಮಸ್ತ್ ಮಸ್ತ್ ಮಲ್ಪುಡು ಅಂಚ ಪೂರ ದುಂಬು ಪೂರ ಸಾಗುವಳಿ ಮಾತ ಇತ್ತುಂಡತ್ತ ಅಲ್ಪ ಅಂಚ ಮಸ್ತ್ ಎಂಕಲೆಗ್ ಕಣ್ಣು ಮಲ್ಲ ಅರೆನ ಲೆಕ್ಕನೆ ದೊಡ್ಡನ ಲೆಕ್ಕನೆ ಪನ್ಪಿರೆ ಒಂದು ಅಡಿಗೆ ಯಾವ ಇತ್ತೆ ತೂಲೆ ಒಂದು ನಂಗದ ಕಜಿಪು ಆಂಡ್ ತುಂಡು ತೋಜಲಾಗ ತೋಜಾಗ ಬಂದು ನಿಕಲೆಗ್ ಅಂಚನೆ ಯಾನೆ ಎನ್ನುವೆ ನಿಕಲೆಗ್ ಒಂದು ಖುಷಿ ಆಂಡ್ ಪಂಡದ್ದು ಇಂಚನೆ ಮಲ್ಪುಲೆ ಪಂಡ ಉನ್ನೆತ್ತು ಬೇತೆಲ ನಮೂನೆದ ಮೀನ್ಲ ನೆತ್ತ ಇಂಚನೆ ಉಂದು ತಾಟೆ ದುಮ್ಮು ಪೂರ ಬರೊಂದು ಇತ್ತುಂಡು ಪಜ್ಜಿ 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 ಅಂಚ ಪೂರ ಅವುಲ ಇಂಚನೆ ಮಲ್ತೊಂತೆ ಬೊಕ ಒಂದು ತೊರಕೆ ಇಂಚನೆ ಮಲ್ಪುನು ಅಂಚ ಪಂಡ ಹಾಂ ಕೆಲವರು ಮೀನು ಇಂಚಿನ ಪೂರ ತಿನ್ಪುಜೆರ್ ಇತ್ತದಕಲೆಗ್ ಪೆಂಟದಕಲೆಗ್ ಪೂರ ಇಂಚಿನ ಗೊತ್ತುಂಡು ಎಟ್ಟಿ ಮಾಂಜಿ ಅಂಜಲ್ ಆತೆ ಬೊಕ್ಕ ಕೆಲವರು ಬಂಗುಡೆಲ ತಿನ್ಪುಜೆರ್ ಬೂತಾಯಿಲ ತಿನ್ಪುಜೆರ್ ಎಂಕಲ್ ಅಂಚಿನ ಹಳ್ಳಿದಕಲೆಗ್ ಪೂರ ಒಂದು ಮಸ್ತ್ ಖುಷಿ ಬೊಕ್ಕ ರುಚಿಲ ಐಕ್ ಬೊಕ್ಕ ಉಂದುಲ ಉಂಡು ಇತ್ತೆ ಜಾರಿಗೆ ದೊಟ್ಟಿದೊಟ್ಟುಗು ಒಂದೆತ ಸಾರು ಮಲ್ತುಂಡು ಉಂಡೆತ ಅವು ಜೀವಗ್ಲ ಎಡ್ಡೆ ಪಂಡ ಬೆರಿ ಬೆನ್ನಿಗ್ ಮಸ್ತ್ ಎಡ್ಡೆಗೆ ಜಾರಿಗೆ ದೊಟ್ಟೆ ಬೊಕ್ಕ ಬಂಗುಡೆಗ್ಲ ಅವೇನು ಜಾರಿಗೆ ದೊಟ್ಟೆ ಪಾಡ್ ನೀರು ಪಾಡೊಲಿ ಬೂತಾಯಿಗ್ಲ ಪಾಡೊಲಿ ಅಂಚ ಖಾಲಿ ಜಾರಿಗೆದ ಒಟ್ಟೆನು ಒಂದು ಸಾರು ಮಲ್ಪುವೆರ್ ಅಂದ್ ಮಾತ ಎಡ್ಡೆ ಅಂಚನೆ ಯಾನ್ ಎನ್ನುವೆ ನಿಕಲೆಗ್ ತೂಲೆ ಒಂದು ಖುಷಿ ಆಪುಂಡು ಪಂಡದು ಬೊಕ್ಕ ನಾನೊಂಜಿ ವಿಡಿಯೋಡು ತಿಕ್ಕುಗ ಮೇನ್ ಮಸ್ತ್ ಮೀನು ಪತ್ತ ಗೋಡೆ ಅಂಚ ಬೇತೆ ಮೀನ್ದೊಟ್ಟುಗು ಬೇತೆ ಬೇತೆ ನಮೂನೆದ ಮಲ್ಪುಗ ಉಂದೆಟ್ ಒಂದು ಉರುಪೆಲ್ ನುಪ್ಪುದೊಟ್ಟುಗು ಒಂದು ಮಸ್ತ್ ಲಾಯ್ಕ್ ಆಪುಂಡು ಅಂದ್ ಬೊಕ್ಕ ಯಾನ್ ಒಂದು ಕಪ್ಪ ರೊಟ್ಟಿಗ್ ಒಂದು ಅರಿಪಾಡ್ ದೀತೆ ಯಾನ್ ಎನ್ನುವೆ ಕಪ್ಪ ರೊಟ್ಟಿಲ ನುಂಗೆಲ್ದ ಒಂದೆತ ನಂಗದ ಸಾರ್ಲ ಒಟ್ಟುಗು ಎಂಚ ಆಪುಂಡು ತೂಕ ಪಂಡದ್ದು ಅಂಚ ಇನಿ ಬಯ್ಯಗ್ ಎಂಕ್ ಕಪ್ಪ ರೊಟ್ಟಿಲ ನಂಗದ ಸಾರ್ಲ ಯಾನ್ ಎನ್ನುವೆ ನಿಕಲೆಗ್ ಮಾತ ಎಡ್ಡೆ ಪಂಡದು ಉರ್ಮಿಳಾ ಪನ್ಲ ಎಂಚ ಆತುಂಡು ಪಂಡದು ಅವ ಕಮೆಂಟ್ ಮಲ್ಪುಲ ಎನ್ನ ಮೆಗ್ದಿ ಬೊಕ್ಕ ನಿಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ನಿಕುಲು ಶೇರ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ನಿಕಲ್ನ ಭಾನುಮತಿ ಶೆಟ್ಟಿ ಮಾತೆರೆಗ್ಲ ಸೊಲ್ಮೆಲು ನನರ ತಿಕ್ಕುಗ.